Tejaswi, Anil Lively. Vlog Raja, Dimple Raja. Oh ya, Dimple baik. Salah, intense. Dan mana sana? Nih, ini dulu ya, ini baru. Match ya. Yes guys, oh mana? Dubai gila, pagi mana? Atya, that's match European cash. Ya, oh ya. Woi. That's अच्छा. Woi, nampai. Coba bandi. Bitla dia. Ya, woi. Total 25 ಲಕ್ಷ. ಹಾ. ಎತ್ತಿಂದ ಆಯ್ತು ಯಾ 25 ಲಕ್ಷ. Yes, hi guys, welcome back to the channel. Di channel Purakulla. Nama ini Anisha ಬಂದಿರಿ. ನಮ್ಮ ಹೊಸ ನಾಯ್ದು ಇಂಡೆಕ್ಸ್ ರಚನೆ ಸಲದ ಅಂಚ ಇತ್ತ ಬಗ್ಗೆ ಲಾಗ್ ಅನ್ಬೇಕಂದ್ರೆ ಕಾಲೇಜ್ ಇದ್ದು ಎಕ್ಸಾಮ್ ಆಯ್ತು ಸ್ಟಾರ್ಟ್ ಆಗಿದೆ ನಮ್ಮ ಈಸೆದ ಡಿಂಪಲ್ ರಾಜ ಓಕೆ ಡಿಂಪಲ್ ಬೈ ಸಾವ ಇಂಟೆನ್ಸ್ ಆಗ್ಬೋದು ನೀರು ಚೆನ್ನ ಏಜ್ ಅಂತ ರೂಪೇರ್ ತೂವಾಡು ಮಾರೆ ಮತ್ತೇನಾ ಎಸ್ ಎನ್ನ ಅನಿಸೆ ಗುಂಪಿಗೆ ಸೇರದ ಪದ ಮಕ್ಕಳು ಜನ ನಿಗ್ರೋ ಎಂಗ್ಲೇಮ್ ಬುಡ್ನದೆ ಮರ್ಲು ಬಾವ ಏತು ಪೊಂಜೋಕ್ಲೆ ತೂಪ ಒನ್ನ ಸಂದ ತೇಜಸ್ವಿ Anil Lively vlog ನಮ್ಮ ಕಾಸ್ತಾರು ಬೂಟು ಇದೇದು ನಮ್ಮೊಟ್ಟಿಗೆ ಹೋಲಿಗೆಲ್ಲೆ ಲಾಸ್ಟ್ ಟೈಮ್ ಸುಮಂತ್ ಓ ಅಂಚ ರಾತ್ರಿ ಇಡೀ ಓದಿದೆ ಇಂಬಿ ಇಂಬಿ ತರಬೇನೆ ಆಪುಂಡು ತೂಪನೆ ಮ್ಯಾಚ್ ನಮ್ಮ ಹೋಲಿಗೆದಲ್ಲ ಮಾತಿರುಜ ಕನ್ನಡ ಪಾಸ್ ಏರು ಪಾಸ್ ಬಿಸಿ ರೋಡ್ కొంచెం మూజీ సార్ దూజిపోయి పాస్ సార్ నా మెసేజ్ వేరునా వియరింగ్ ఐడి కార్డ్ ఇన్సైడ్ ద ఎగ్జామ్ హాల్ ఇస్ కంపల్సరీ ఏ దొరుకుతుంది వాటిని కాండే ఎన్మారే ನಾ ಸುಮಂತ್ ಇಂಚಿಲ್ಲ ಏನ ಫೋಟೋ ಇಟ್ಟಂತ ತೋರಿಯಾ ಆ ಟೋಪಿದ ಕಂಟನ್ ಮಾಡಿ ಭಾಸ್ಕರ್ atau nyonyi japa awalnya penjalan deratin tetap kena umur jadi bukan karin jadi oli kan tetap kena bol parpul di pirang as mau kelai konji Muhammad atau kelai pasti jemar ya ini itu pun dia apa sah Pundi master engkau yang kita Menda anu po enak baik bahasa buat janja penjala kate dulu is Sumant Bokonji Sundara is going
ಸಿಸಿ ರೋಡ್ ಇಲ್ಲ, ನಮ್ಮ ಬಸ್ ಕಲ್ಪರೆ ಅಂಚಿ ಸೈಡ್ ಪೋಡು ಬಸ್ ಇಪ್ಪ ಇಜ್ಜಾಗುತ್ತೆ. ತತ್ತಲೆಕ್ಕ ಬಸ್ ಇಕ್ಕಲು ತೀರ ಹೋಗುತ್ತಾ ಮಾನಿಗೆ ಇಲ್ಲ ರೀಚ್ ಆಯ್ನಾತೆ ಕೊಡ ಚಟ ಎಲ್ಲ ಮನ್ಪೇರಾಯ್ಜಿ ಇತ್ತ ಸೀದಾ ನಮ್ಮ ರೀಕಿನ ತಾವೇ ನಿಕ್ಕ ಕೊಡ ಆನೆರ ಕೊಡ್ತೀನಿ ಬುಲ್ತೀನಿ ರಡ್ಡಿನ ಅಂದದ ಬಡಾಪನ ಅಂತು ನಾನು ಉಗ್ಗೋಣದಪ್ಪ ಗುಡ್ ಬಾಯ್ ಯಾಸ್ ರೀಕಿನ ಓ ಓ ಅದೇ ಅವೇರು ತೀರಾ ತಿರ್ತಾರ ಎಂದು ಇದೆ ಮಾತ್ರೆ ಕೊಯ್ರಂಡು ಮತ್ತೆ ಎಂದು ಹೋಗಿ ತೋಲೆಲ್ಲ ಆಯ್ತು ಹೋಗ್ಬನದೆ ಪೊಯ್ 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 ಬಲೆ ಅಲ್ಲೇ ತುಂಬಲೆ ಅಪ್ಪು ತುಂಬಲೆ ಓಡೆ ಪೋಪೇನಾಯಿ ಕ್ಯಾಮರಾಕ್ಕೆ ತಿಕ್ಕೊಂಡಿಜ್ಜಿ ದೂರ ಪೊಯ್ ಬಾ ಬರ್ತಿ ಮೆಲ್ಲ ಬೈಕರ್ ಕಾರ್ಡ್ ಹೋಗ್ಬೋಣ ಒಯ್ಟಿ ಕಾರ್ಡ್ ರಚಿ ಬೈಕ್ ರೇ ಜಪ್ಪಿ ಎಸ್ ಪೊಯ್ ಬೈಕ್ ಕೊಲ್ಲಾಪೆ ಬುಕ್ಕಲ್ಲಾಯ್ತು ಹೋಯ್ ಬಲಿ ಪೋನೆ ಭಾರಿ ಜೋರಲ್ಲಿ ಇತ್ತ ಆಸ್ಪತ್ರೆಗೆ ಪೋಯ್ ಅದಾ ಪೋಯ್ ಬೈಕ್ ಓಪನ್ ಕ್ಲೀನ್ ಆಸ್ಪತ್ರೆ ಅಲ್ಲಿ ತಿಕ್ಕರೆ ಗೋ ಹಾಸ್ಪಿಟಲ್ ಒಯ್ದ ಬ್ಯಾಗ ಪೋಡಿಗೆಗಳು ನಮ್ಮಲ್ಲಿ ಚೂರು ಬಣ್ಣ ಜೋಲಿ ಹಿಡಿತಾರೆ ಲೈಪೆರಿಕ್ಸ್ ಗೋ ಹಾಸ್ಪಿಟಲ್ ಅಲ್ಲ ಓಯ್ ಜಪ್ಪಗ ಪೊಯ್ ಯಾಸ್ ಇಂಡಕ್ಷನ್ ಕೊಡ್ತು ಇಲ್ಲಾಗ ಬತ್ತ ಮುಲ್ಬಿಡಂಜಿ ಪೈರಜ್ಜಿ ಅಲ್ಲಿಗೆ ಆಗ ಒಂದು ಇಂಡಕ್ಷನ್ ಆತೀಶ್ ಬಲೆ ಇಂಜಿನಲ್ಲಿ ಪೋ ಜಾಕ್ ಹೋಗ್ಯಾ ಬಾ ಎಂಬಿ ಬಾರಿ ಇಲ್ಲಿ ಓಯ್ ನೀರು ಹೆಂಕ್ಲಾಗ ಬಡಾಪುಂಡು ಬಲಿ ಬಡ ಬಿಡು ಓ ಬಾಕಿಲ್ ಬಾರ್ದೆ
ನೀರುಂಡು ಇಂಜೆಕ್ಷನ್ ಕೊಡ್ದು ಬೆಮ್ಮೆ ಇಂಕ್ಲಿ ನೀರುಂಡಪ್ಪು ನೀರು ಬರಲಿ. ಓ ನಿಗ್ಲು ಇಂಜೆಕ್ಷನ್ ಬೋಡೆ ಆಂಡ್ ಎಲ್ಲ ಎತ್ತಲಂಜಿ ಆಯುಧ ಪೂಜೆ ಗಾಡಿಗೆ ಮಾತಾಡು ಅಪ್ಪು ಯಾನಂಜಿ ಕೊಡೆಯ ತರ್ಪರಪ್ಪ ನಮ್ಮಂಜಿ ಗಾಡಿ ಕೊಣರುಂಡು ಗಾಡಿ ಕೊಣ ದೊರಕೈತೆ ಪೋತು ಕೊಡಜಾಗ ಬರಂಡು ನಮ್ಮ ತುಂಬುದ ಬಜಾಜ್ ಕವಸಕಿ ಬಜಾಜ್ ಇಲ್ಲ ಕವಸಕಿಲ್ಲ ರಡ್ಡು ಶೋರೂಮ್ ಇಲ್ಲ ಒಟ್ಟಿಗೆ ಪುನಾಗ ಮಂತ್ರಂಚಿನ ಗಾಡಿ ಕವಸಕಿ ಬಜಾಜ್ ಅಪ್ಪನ ಅದೇ ಜಾಕಿ ಈತ ಇನ್ನು ಕೊನಾರ ಪೋಯಿ ನಾ ಉಪ್ಪಾದ್ರಾಡು ಹಾಯ್ ಉಂತ ಗಾಡಿ ಪೋನಾಗ ಮೂಮನ್ ಪುನಃ ಅಂಚಿಂಚಿ ಪೋಪುಜಿ ಗಾಡಿ ಹೋಯ್ತೆ ರೋಡ್ ತೆ ಪುನಃ ಆಲಜಿ ಕರೆಕ್ಟ್ ಉಲ್ಲುಪೆ ಮೂಮನ್ ಪುರ ಲಾಗ್ಯಾರು ತೂಪುನ ಅವು ಚೂರು ಆಗ ಅಭ್ಯಾಸ ಅನ್ಪಾಡು ಕಾರ್ ಅಂಡ ಕುಲೋಂದಿಪ್ಪುನದ ದಾಲ ಗೊತ್ತಾಪುಜಿ ಬೈಕ್ಡ್ ಸ್ಕೂಟರ್ ಎದ್ರು ದೋಂದಿಪ್ಪುನ ದಾಲ ಆಪುಜಿ ಬೈಕ್ಡ್ ಫಸ್ಟ್ ಅಂಚ ಅವ ಹೆಂಗೆ ಚೂರು ಪೊಡಿಗೆ ಅಂದಿತ್ತಾನೆ ಅಣ್ಣದ ಮಲ್ಲೆಜ್ಜಿ ಆಗ ನಾನು ಟ್ರೈನಿಂಗ್ ಕೊಡ್ರಂತ ಆಪು ಅದೇ ಅಲ್ಲಿ ಮಾತ್ರ ಗುಡ್ಡು ರೀಕಿ ಅಬ್ಬಾ ಹೋಯ್ತೆ ನಡ್ತೋಂದು ಬೋಡು ಕೊಡಜೋಟ ಅವೇ ಹೋಯ್ತೆ ಗಾಡಿ ಕೊಣ ತಾಂಡು ನಮ್ಮ ಇನಿ ಎಲ್ಲದ ಆಯ್ದ ಪೂಜೆ ಗಾಡಿ ಪುಣ ತೋಲಿ ಹೊಸ ಫ್ಯಾಮಿಲಿ ಮೆಂಬರ್ ಬೊಕ ದುಂಬುದ ಬೊಕ ಅಂದೊಂಜಿ ಬೊಕ ಈ ಗಾಡಿ ಕವಸಕಿ ಬಜಾಜ್ ದಾಕಲ್ನ ಕವಸಕಿ ಪುನಾಗ ಕವಸಕಿ ಬಜಾಜಿಂದ ಮಂತಿನ ಗಾಡಿಂದು ದುಂಬುದ ಪಿಲಿ ಈ ಗಾಡಿ ಮಂತಿನ ತೆಗೊಂಡ ನಮ್ಮ RX ದಾಗ್ಲೆಗ್ ಟಕ್ಕರ್ ಕೊರಿಯರ್ ಅಂತಿನ ಗಾಡಿಂದು ಪಿಲಿ ಗಾಡಿ ಪಿಲಿ ಸೌಂಡ್ ಲಂಚನೆ ಉಂಡು ಆನ್ಸ ನಿಜ ಅವನ ಪೇರು ಹೌದಾ ಅವನ ಪೇರು ಅತ್ತೆ ಗೈಸವಿ ಈ ಸಲ ನಾಲ್ ತುಕ ಅದಾವೆ ಸ್ಟೇಟ್ಯೂನ್ ಬನ್ನಿ ನೀತಿ ಜಾಯ್ ನೀನಾಗ ಲಾಗಡೆ ಅಂತ ಬೇರೆ ನಾ ಗಾಡಿ ದೆಕ್ಕೆರಂಡು ಈ ಲಾಗ್ ನೀಡೆ ಏನು ಮಂತದ ಕ್ಯಾಶುವಲ್ ಎಲ್ಲಿ ಲಾಗಿತ್ತೇನೆ ಏರ್ ಮತ್ತೆ ಲೈಕ್ ಮಂತ್ ಜರ ಪ್ಲೀಸ್ ಬೇಗ ಲೈಕ್ ಮಂತ್ಲೆ ಅಂಚನೆ ಶೇರ್ ಕಮೆಂಟ್ ಮಂತ್ಲೆ ಗೈಸ್ ಓಕೆ ಬಾಯ್ ನೆಕ್ಸ್ಟ್ ಲಾಗ್ ದಿಕ್ಕು ನೆಕ್ಸ್ಟ್ ಆಯುಧ ಪೂಜೆದ ಲಾಗ್ ಓಕೆ ಬಾಯ್ ಟೇಕ್ ಕೇರ್ ನಮ್ಮ ಇಂಜೆಕ್ಷನ್ ಕೊರ್ನಾಗ ಅಮ್ಮ ಹೊತ್ತಿತ್ತೇರ ಆಯ್ತು ವೀಡಿಯೋ ಅಂತ ಹೋಲಿ ಬಟ್ ಅಮ್ಮ ಹೊತ್ತು ಸೇರು ಅಮ್ಮ ದೂರನ ಪೋತೇರು ಸೊ ಯಾನೆ ಓಕೆ ಗಾಯ್ಸ್ ಈ ಲಾಗ್ ನೀಡೆ ಏನು ಬಂತು ಬಾಯ್ ಟೇಕ್ ಕೇರ್ ಅದಾವಿ ದೂರ ಹೋದನ ಭಾರಿ ಜೋರಲ್ಲಿ ಯಾರಿದ್ದಾರಲ್ಲಿ ಹಾಂ ಓಕೆ ಬಾಯ್ ನೆಕ್ಸ್ಟ್ ಲಾಗ್ ದಿಕ್ ಬಾಯ್ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಬೇಗ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಕಮೆಂಟ್ ಬಾಯ್ ಗೈಸ್ ಬಾಯ್